ಹಲೋ ಹಾಯ್ ಏನು ಚೆಲ್ಲಾರ ಮಾತು ಇನ್ನೊಂಜಿ ಏನು ದಾದ ವಿಡಿಯೋ ಮಂತಂದುಲ್ಲೆ ಪಂಡ ಇನ್ನೊಂಜಿ ಏನು ಏನೊಂಜಿ ಫ್ರೆಂಡ್ ಯೂಟ್ಯೂಬರ್ ಅಲ್ಲ ಯೂಟ್ಯೂಬ್ ಮಂತದ ವರ್ಷ ಅವ್ನು ಬರ್ತಾನೆ ಯೂಟ್ಯೂಬ್ ಮಂತದ ಅಲ್ಲ ಪಂಡ ಮೈನ್ ಲೈವ್ ಹೋದು ಒಂದು ವರ್ಷ ವಾಚಿಂಗ್ ಅವ್ರ ಮಂದಲ್ ಅಂಚ ಒಂದು ವರ್ಷ ಸಾರಿ ಒಂದು ವರ್ಷದ ವಾಚಿಂಗ್ ಅವ್ರ ಕಂಪ್ಲೀಟ್ ಮಂತದ ಒಂದು ಸಾವಿರ ಸಬ್ಸ್ಕ್ರೈಬರ್ಲ ಕಂಪ್ಲೀಟ್ ಮಂತದು ಅಲ್ಲಿಗೆ ಗೂಗಲ್ ಪಿನ್ನೆಲ್ಲ ಬರ್ತೀನಿ ಅಲ್ಲಿ ಕ್ವಶನ್ ದಾದ ಪಂಡ ಅವಕ್ಕೆ ಬೇರೆ ನಾ ವಿಡಿಯೋ ಫಸ್ಟ್ ಟೈಮ್ ತೊಂದಿಲ್ಲ ಅರಕ್ಲೊಂದು ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತೂಲಿ ಅಂಚನೆ ಲೈಕ್ ಕೊರ್ದು ವಿಡಿಯೋ ತೂಲಿ ಎನ್ನ ದುಂಬುದಿಂಚೆ ವಿಡಿಯೋ ತುಪ್ಪನಾಗ್ಲೊಂಜಿ ವಿಡಿಯೋ ತೋನಾಗನಿ ಫಸ್ಟ್ ಲೈಕ್ ಕೊರ್ದು ವಿಡಿಯೋ ತೂಲಿ ಅಂಚ ಅಲ್ಲ ದಾದ ಕ್ವಶನ್ ಪಂಡ ದು ಯಾನ್ ದಾಯಿ ಈ ವಿಡಿಯೋ ಮಂತೊಂದುಲ್ಲೆ ಪಂಡ ಇತ್ತೆ ಅಲೆಗ್ ಎಂಕ್ ಎನ್ನ ಫ್ರೆಂಡ್ ಆಯ್ನದು ಕ್ಯಾನ್ ಅಲೆಗ್ ಪನೊಲಿ ಅಂಡ ಇದು ಯಾಂತೆ ಒಂದು ಪಂಡನ ಪೂರ ಗೊತ್ತಾಪುನು ಹೊಸತ್ ಯೂಟ್ಯೂಬರ್ ನಕ್ಲೆಗ್ ಪೂರ ಅವೆತ ಬಗ್ಗೆ ಇಂಚೂರು ಗೊತ್ತಾಪುನು ಅಕ್ಲೆಗ್ಲ ಅವೇ ಇಪ್ಪು ಮಂಡ್ಯಡ್ ಇಂಚ ಪೂರ ಆಂಡ್ ನನ್ನ ದಾದ ಮನ್ಪುನಿ ಅಂಚ ಪೂರ ಇಪ್ಪುಂಡು ಅದಕ್ಕೋಸ್ಕರ ಈ ವಿಡಿಯೋ ಮಂತೊಂದುಲ್ಲೆ ಅಲ್ಲ ಕುಶಲ್ ನವ್ವೆ ಎನ್ನ ಪೂರ ಆಂಡ್ ಎಂಕ್ ಗೂಗಲ್ ಪಿನ್ನುಲ ಬರ್ತಂಡು ಪೂರಲ ಪಾಡ್ಯೆ ಪಂಡ ಅಲ್ಲ ಕ್ವಶನ್ ಎಂಚೆತ್ತನು ಪಂಡ ನನ್ನ ಮಂಡೆ ಚೆಜ್ಜಿ ನನ್ನ ವಿಡಿಯೋ ಪಾಡ್ತಿದ್ದಲ್ಲ ಆಪುನು ಅಂಚ ಮಸ್ತ್ ಜನಕ್ಕೆ ಇಪ್ಪುನ ಅಂಡ ಎಂಕ್ಲೆತ್ತನು ಸ್ಟಾರ್ಟಿಂಗ್ ಯಾನು ಯೂಟ್ಯೂಬ್ ಅನ್ಪುನಾಗ ಎಂಕ್ಲೆತ್ತನು ಹೊರ ವಾಚ್ ಅವರ ಆಡು ಹೊರ 4,000 ವಾಚಿಂಗ್ ಟೈಮ್ ಆದಾಕ 1,000 ಸಬ್ಸ್ಕ್ರೈಬ್ ಆದಾಕ ಗೂಗಲ್ ಪಿನ್ ಪೂರ ಬತ್ತಂಡ ಬೊಕ್ಕ ಆಂಡ್ ಅಂಚ ಎನ್ನ ಮೈಂಡ್ ಇಲ್ಲ ಅವು ಫಸ್ಟ್ ಸ್ಟಾರ್ಟಿಂಗ್ ಪಂಡ ಐತ ಬಗ್ಗೆ ದಾಲ ಗೊತ್ತಿಪ್ಪುಜಿ ಸ್ಟಾರ್ಟಿಂಗ್ ಬರ್ಪುನೇ ಅವು ಪೂರ ಆದಾಯಕ ಬೊಕ್ಕ ದಾಲಿಪ್ಪುಜಿ ನಂಗೆ ಅಂಚ ಮಲೆಗಳ ಅಂಚನೆ ನಾನೊಂದು ಆಲೆ ಇಜ್ಜಿ ಪೂರ ಆದಾಂಡ್ ನಾನು ವಾಚಿಂಗ್ ಅವರ್ ಆಪುನ ಇಜ್ಜಿ ಖಂಡಿತ ಅದು ಆಪುಜಿ ಮಸ್ತ್ ಬಂಗ ಬರೋಡು ಬೊಕ್ಕಲ ಬಂಗ ಬರೋಡು ದಾಯ ಪಂಡ ಈ ಆಲು ದಾದ ಮಂದಲ್ ಪಂಡ ಖಾಲಿ ಲೈವ್ ಪೋದೆ ಒಂದು ಕಂಪ್ಲೀಟ್ ಮಂತಾಲು ಅಂಡ ಲೈವ್ ಪೋಪ್ನ ಪ್ರಶ್ನೆ ಇತ್ತು ಒಂದು ಲೈವ್ ಪೋಯ್ಲಕ್ಕನೆ ವಾರಡೊಂಜಿ ಎರಡು ಮೂರು ಜನರಲ್ಲ ವೀಡಿಯೋ ಪಾಡೊಂದು ಎಪ್ಪೋಡು ದಾಯ ಪಂಡ ಲೈವ್ ಪೋದು ಮಂತನಕ್ಲೆ ದಾದಾಪು ಪಂಡ ಬೊಕ್ಕ ವೀಡಿಯೋ ಪಾಡಿನಾಗ ವೀಡಿಯೋ ಖಾಲಿ 50 ಜನ 100 ಜನ 150 ಜನ ಪೂರ ತೂಂಡ ದಾಲ ಪ್ರಯೋಜನ ಇಜ್ಜಿ ಪಂಡ ಪಿರಾಕ್ಲು ಒಂದು ವರ್ಷ ಜಾಸ್ತಿ ಇದ್ದಿತ್ತು ನೋಡಪ್ಪ ಟೈಮ್ ಪಿರಾಕ್ಲು ನಾವು 2,000 3,000 4,000 ವಾಚಿಂಗ್ ಆಯ್ರೆ ವ್ಯೂಸ್ ಆಯ್ರೆ ಪಿರಾಕ್ಲು ಟೈಮ್ ತಿತ್ತು ನೋಡು ಪಂಡ ಆತ ಟೈಮ್ ಪೋಡು ದಯ ಪಂಡ ಐತೆ ಒಂದು ವರ್ಷ ಹಾಕ್ಲಿಕ್ಕೆ ಲೈವ್ ಮಂತದೇ ಸಬ್ಸ್ಕ್ರೈಬ್ ಮಂತದ್ದು ವಾಚಿಂಗ್ ಅವ್ರ ಮಂತೆ ಅಂದಿತ್ತನಲ್ಲ ಆಡ ವೀಡಿಯೋ ಪಾಡೊಂದು ಇತ್ತರ್ನಕ್ಲಂತ ಅದು ಆಪುನ ಏಮೇಟ್ ಐತಂದಿಲ್ಲ ಒಂದು ಆಪುನ ಟೈಮ್ ಆಪುನ ಇಮೇದು ವೀಡಿಯೋದ ವ್ಯೂಸ್ಲ ಒಂದು ಇಪ್ಪುನಕ್ಲೆ ವ್ಯೂಸ್ ಬತ್ತಿಪ್ಪುನು ಮಕ್ಕಳ ಗೂಗಲ್ ಪಿನ್ ಬಂದಾಗ ಮಕ್ಕಳಿಗೆ ವ್ಯೂಸ್ ಇಡ್ಲ 2,000 3,000 ವ್ಯೂಸ್ ಆ ಒಂದು ಇತ್ತಂಡ ಅಪ್ಪಾಗ ಮಕ್ಕಳು ನಂದು ಎಡ್ಡೆಂದು ಆಪುನು ಪನ್ನೀರ್ ಆಪುಜಿ ಲಕ್ ಎಡ್ಡೆ ಎತ್ತಂಡ ಎಡ್ಡೆ ವ್ಯೂಸ್ ಅವನು ಹೋಪುನು ಮೈನ್ ಬೋಡೈನಿ ಲಕ್ ಓಲಂಚನೆ ಲಕ್ ಇಜ್ಜಿಂದ ಓಲ್ ಆಪುಜಿ ಲಕ್ ಉಂಡ ನಿಕ್ಲು ಒಟ್ರಾಸಿ ವಿಡಿಯೋ ಅಂತ ಪಾಡ್ಯಾರ್ನಲ್ಲ ನಿಕ್ಲ ವ್ಯೂಸ್ ಆಪುನು ಅಂಚ ಅಲ್ಲಿ ತಪ್ಪು ಮಂದನೆ ಅಲ್ಪ ಪಂಡ ಖಾಲಿ ಲೈವ್ ಮಂತದೇ ಇಂದು ಮಂತಾಲು ಒಂಜಿ ಪಾಡೊಂತಲ್ಲ ಏಪಾಗೋರ ಒಂಜಿ ವಿಡಿಯೋ ಪಾಡೊಂದಿತ್ತಾಲು ಅಂದೈತು ಏಪಗೊರ ಅತ್ತು ಅವು ಏಪಗೊರ ಪಾಡಿನ ದಾದಾಪುನಕ್ಲ 100-150 ವ್ಯೂಸ್ ಆಪುನು ಇತ್ತೆಲ್ಲ ಗೂಗಲ್ ಪಿನ್ ಬರ್ತದೆ ಪಿರನ ಅಲ್ಲಿಗೆ ಜಾಸ್ತಿ ಏಪಲ್ದಲ್ಲಕ್ಕನೆ ಲೈವ್ ಮನ್ಪೆರ ಆಪುಜಿ ಗೂಗಲ್ ಪಿನ್ ಪುರ ಬರ್ತನೆ ಅದಕ್ಕ ಅಕ್ಲಿಗೆ ಅಂಚ ಲೈವ್ ಎನ್ನ ಅಂದೆಟ್ಟು ಗೊತ್ತುಜ್ಜಿ ಲೈವ್ ಮನ್ಪೆರಿಜಿ ವಾರಡೊಂಜಿ ಮನ್ಪೋಲಿಗೆ ಅಂದೇತ ಬಗ್ಗೆ ಇಂಚಿದಲ್ಲ ನಮ್ಮ ಅಂದೇತ ಬಗ್ಗೆ ಪುರ ಪಾಡ್ಯರ್ಲ ಮನ್ಪೋಲಿನ ಪನ್ಪೇರು ವಾರಡೊಂಜಿ ಐದು ಬೊಕ್ಕ ಅಕ್ಲೆಗೊಂದು ಮನ್ಪೆರ ಆಪುಜಿ ಅಕ್ಲೆ ವೀಡಿಯೋನೇ ಪಾಡೋಡು ಬೊಕ್ಕ ಏತ್ ವೀಡಿಯೋ ಪಾಡ ಆತ ಅಕ್ಲದ ವೀಡಿಯೋ ಪಾಡೊಂದು ಪೋಯ್ಲಕ್ಕನೆ ಅಕ್ಲ ಸುರೂರ್ದೇ ಆಯ್ಲಕ್ಕನೆ ಆಪು 100-150 200 ಅಕ್ಲ ಒಂಜಿ 3,000 ಐನ್ಕೆ 5,000 10,000 ಅಕ್ಲ ವ್ಯೂಸ್ ಆವಡೊಂಡ ಪಿರಾಕ್ಲು ಒಂಜಿ ವರ್ಷ ಮುಟ್ಟ ಬಂಗ ಬರೋಡು ಆಪುನು ಅದಕ್ಕೋಸ್ಕರ ಆವಡು ಲೈವ್ ಅಂತ್ಲಕ್ಕನೆ ವೀಡಿಯೋ ಜಾಸ್ತಿ ಪಾಡೊಂದು ಇಪ್ಪುಲಿ ಅಪ್ಪಗ ನಿಕ್ಲೆ ಗೂಗಲ್ ಪಿನ್ ಪೂರ ಬತ್ತದಾನಾಗ ನಿಕ್ಲ ವ್ಯೂಸ್ಲ ಒಂದು ಇಪ್ಪುನು ಪಂಡ ನಿಕ್ಲೆ ಬೇಗ ಒಂದು ಅವನು ಪೋಪುನು ಅದಕ್ಕೋಸ್ಕರ ಲೈವ್ ಮಂತ್ನ ಎತ್ತೊಟ್ಟಿಗೆ ನಿಕ್ಲು ವೀಡಿಯೋಲ ಪಾಡೊಂದು ಇಪ್ಪುಲಿ ಬೊಕ ಕೆಲವೇರಿಗೆ ಎಂಚೊಪ್ಪುನು ಕೆಲವೇರ ಮೈಂಡ್ ಎಂಚೊಪ್ಪುನು ಪಂಡ ಗೂಗಲ್ ಪಿನ್ ಆಂಡ್ ದಾಲಂದು ಇಜ್ಜಿ ನನ್ನ ಬಂಗ ಬರೋಡು ಇಜ್ಜಿ ನನ್ನ ಆಪುನು ಇಜ್ಜಿ ಅವು ತಪ್ಪು ತಿಳುವಳಿಕೆ ಕೆಲವೇರ್ನ ಖಂಡಿತವಾದ ನನ್ನ ಎಂಕ್ಲೆ ಕಾಸು ಬರ್ಪುನು ಮಂಡೆಡಿಪ್ಪುನು ಅಂಚೊಪ್ಪುನು ಅವು ಅಕ್ಲೆಗಂದತ್ತು ಎಂಕ್ಲ ಮಂಡೆಡಿತ್ತನೇ ಅವು ನನ್ನ ತೊಂದರೆ ಇಜ್ಜಿ ನನ್ನ ಕಾಸು ಬರ್ಪುನು ಇಜ್ಜಿ 5 ಗೂಗಲ್ ಪಿನ್ ಬತ್ತನೆ ಅದು ಒಕ್ಕಲ್ಲ ನಮ್ಮ ಜಾಸ್ತಿ ಬಂಗ ಬರೋದು
ಇತ್ನೇಟ ಬಂಗ ಬರ್ತನೇರಲ್ಲ ಜಾಸ್ತಿ ನಮ್ಮ ಬಂಗ ಬರೋದು ಇತ್ತೆ ಯಾನೆ ಒಂಜಿ ವಿಡಿಯೋ ಮಂತ್ ಪಾಡು ಯಾನ್ ಒಂಜಿ ವಿಡಿಯೋ ಮಂತ್ ಪಾಡ್ನಾಗ ಯಾನೆಂಚನೆ ಎಂತಿಪ್ಪೆ ಈ ವಿಡಿಯೋ ಎಡ್ಡೆ ಉಂಡು ಅದು ವಿಡಿಯೋ ಎಡ್ಡೆ ವ್ಯೂಸ್ ಆಪುನೊಂದು ನಮ್ಮ ಎನ್ನಿಲಕ ಓಲ ಇಜ್ಜಿ ವ್ಯೂಸ್ ಆಪುನೊಂದು ಆಂಡ ಆ ವಿಡಿಯೋ ಪೋಪುನ ಇಜ್ಜಿ ಮಸ್ಸಲ ಅಂಚನೆ ಎನ್ನಿದು ಪಾಡುವ ಅದು ವಿಡಿಯೋ ವ್ಯೂಸ್ ಆಪುನೆನ್ನ ನಿಜ ಆ ವಿಡಿಯೋ ಖಂಡಿತವಾದ ಆ ವಿಡಿಯೋ ಪೋಪುನ ಇಜ್ಜಿ ನಮ್ಮ ಓಲು ಟ್ರಾಸಿ ಮಂತದ ವಿಡಿಯೋ ಪಾಡು ಅಂದು ಪೋಪುಜಿ ಅಂಚ ಮೈಂಡ್ ಏತ್ ಸಲ ನೆಂತದ್ದು ಪಾಡ್ನುಂಡು ನಿಂಜಿ ವಿಡಿಯೋ ಕೇರ್ಲೆಸ್ ಪಾಡ್ತದೆ ಆ ವಿಡಿಯೋ ನಿಂಜಿ ಪೋಪುನು ಅವೇ ಲಕ್ ಮೈನ್ ನಮ್ಮ ವಿಡಿಯೋ ತೂಪುನತ್ತು ನಮ್ಮ ಮೈನ್ ಲಕ್ ಎಡ್ಡೆ ಎಪ್ಪಡು ಲಕ್ ಎಡ್ಡೆ ಎತ್ತು ವಿಡಿಯೋಲ ಪೋಪುನು ವಿಡಿಯೋ ಪೋಪುನು ನಮ್ಮ ಅಂಚಾದು ಕೆಲವೆರ್ನ ಒಂದು ಬಗ್ಗೆ ಹಂಚೊಪ್ಪುನು ಇದು ಕೆಲವರಿಗೆ ಹೆಂಚ ಆಪುನು ಪಂಡ 1,000-2,000 ವ್ಯೂಸ್ ಆಪುನು 1,000-2,000 ವ್ಯೂಸ್ ಒಂದು ಆಪುನು ಖಂಡಿತ ಅದು ದಾಲೆಜ್ಜಿ ಒಂಜಿ 3-4 ಸಾರ ಒಂಜಿ 5K ವ್ಯೂಸ್ ಆಂಡ ಎಂಕ್ಲೆ ಒಂಜಿ ರೆಡ್ ಕಾಯಿನ್ ಬುರ್ಂಡು ಬೊಕ ಈತೆ ತಿಂಗಳು ಕಾಸು ಬರ್ಪುನು ಒಂದು ಬಂದ್ಪುನು ತಿಂಗಳು ಕಾಸು ಅಂಚನೆ ಮಲ್ಲ ಯೂಟ್ಯೂಬರ್ ನಕ್ಲಿಗೆ ತಿಂಗಳು ಕಾಸು ಬರು ಅಕ್ಲ ವ್ಯೂಸ್ ಅಂಚನೆ ಇಪ್ಪುನು ನಮ್ಮ ಈ ಎಲ್ಲೆಲ್ಲಿಯ ಯೂಟ್ಯೂಬರ್ ನಕ್ಲಿಗೆ ತಂದು ಮಂತ ನಕ್ಲಿಗೆ ಪೂರ ನಮ್ಮ ನಿಜವಾದ ತೀರಕೊಂಡ 5,000 ನಮಕ್ ಮೂಜಿ ಸಾರ ಮೂಜಿಕ್ಕೆ ವ್ಯೂಸ್ ಆಂಡಲ ಒಂಜಿ ಕಾಯಿನ್ ಬೂರ್ನಿ ಬಾರಿ ಬಂಗ ದಯಪಂಡ ಇತ್ತೆ ನಿಕ್ಲೆ ಗೊತ್ತಾಗ್ತದೆ ನಿಕ್ಲೆ ಎತ್ತೆ ಗೂಗಲ್ ಪೇ ಬತ್ತು ನಿಕ್ಲೆ ಬೊಕ್ಕ ಅನ್ನಂಗ ಅವೆತ್ತ ಬಗ್ಗೆ ಪೂರ ಗೊತ್ತಾಗ್ತದೆ ಇತ್ತೆ ಸ್ಟಾರ್ಟಿಂಗ್ ನಂಗೆ ಎಂಕ್ಲಂಚನೆ ಸ್ಟಾರ್ಟಿಂಗ್ ಓಲ ಗೊತ್ತಿಜ್ಜಾನ ಎಂಚ ದಾದ ಯೂಟ್ಯೂಬ್ದ ಬಗ್ಗೆ ದಾದ ಪಂಡದೇ ಗೊತ್ತಿಜ್ಜಾನ ಇತ್ತೆನಿ ಪೂರ ಒಂಜಿ ಪೂರ ಗೊತ್ತಾಪುನು ಬೊಕ್ಕ ಒಂಜಿ ರೀಲ್ಸ್ ಪೂರ ಮಂತ್ ಪಾಡ್ನಕ್ಲೆ ಕುಂತೆ ಎಡ್ಡೆ ದಯಪಂಡ ಎನ್ನ ಅಂದೆಟ್ ರೀಲ್ಸ್ ಪೂರ ಮಂತ್ಪುಜಾನು ರೀಲ್ಸ್ ಪಾಡ್ಜಾನು ವಿಡಿಯೋ ಮಂತದೆ ಈತ್ ಇದು ಬರ್ತೀನಿ ನಾನು ವಿಡಿಯೋ ಮಂತದೆ ಬರ್ತೀನಿ ಸಬ್ಸ್ಕ್ರೈಬ್ ಆವಡು ಎನ್ನ ವಿಡಿಯೋ ತುದೇ ಸಬ್ಸ್ಕ್ರೈಬ್ ಮಂತೇರು ಮಸ್ತ್ ಥ್ಯಾಂಕ್ಸ್ ಎನ್ನ ಇತ್ತೆ ಒಂದು 8,000 ಮುಟ್ಟ ಸಬ್ಸ್ಕ್ರೈಬ್ ಆವೊಂದು ಬರೋಂದುಂಡು ಪಂಡ ಎನ್ನ ಸಬ್ಸ್ಕ್ರೈಬ್ ಮಂತನಕ್ಲಿ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಕ್ಲಿ ಮಸ್ತ್ ಥ್ಯಾಂಕ್ಸ್ ಅಂತೆ ನಕ್ಲಿ ವಿಡಿಯೋ ತೂಪುನೇಟ ಆವಡು ಒಂದು ಆಪುನೇಟೆ ನಾನು ಒಂಚೂರು ಈತೆ ಎನ್ನ ವ್ಯೂಸ್ ಆಪುನು ಒಂದು ಪನೊಲಿ ಅಂಚ ಈ ಇಂದು ಮನ್ಪನಾಗಲ ಅಂಚನೆ ಕೆಲವರಿಗೆ ದಾದ ಆಪುನು ಪಂಡ ಈ ಕೆಲವರಿಗೆ ರೀಲ್ಸ್ ಮೈನ್ ಎಡ್ಡೆ ದಯಪಂಡ ರೀಲ್ಸ್ ಪಾಂಡ ಅಕ್ಲೆ ಸಬ್ಸ್ಕ್ರೈಬ್ ಬರ್ಪೇರು ಸಬ್ಸ್ಕ್ರೈಬ್ ಇಟ್ಟು ಮಸ್ತ್ ಬರ್ಪೇರು ಸಬ್ಸ್ಕ್ರೈಬ್ ಮನ್ಪೊಲಿ ಮಸ್ತ್ ಏನು ವಿಡಿಯೋ ರೀಲ್ಸ್ ಪಾಡಿ ಮನ್ಪುಜಿ ಏನು ವಿಡಿಯೋ ಡೇ ಮನ್ಪೆತ್ತಾನೆ ರೀಲ್ಸ್ ಪಾಡ್ದು ಅಂಡ ರೀಲ್ಸ್ ಮನ್ಪುನಕ್ಲೆ ಮಸ್ತ್ ಎಡ್ಡೆ ದಯಪಂಡ ಸಬ್ಸ್ಕ್ರೈಬ್ ಆಯ್ತು ಮಸ್ತ್ ಮನ್ಪೊಲಿ ನಿಕ್ಲ ವ್ಯೂಸ್ ಒಂತೆ ಸಾಧಾರಣ ಒಂಜಿ 10K ಪೂರ ಪೋನು ಇತ್ತೆ ಸಬ್ಸ್ಕ್ರೈಬ್ ಖಂಡಿತ ಆದ ಎಡ್ಡೆ ಬರ್ಪೇರು ಪಂಡ ನಮ್ಮ ರೀಲ್ಸ್ ಪೂರ ಮಂತ್ ಪಾಡ್ನಾಗ ವ್ಯೂಸ್ ಜಾಸ್ತಿ ಆಪುನು ಫಸ್ಟ್ ಒಂಚೂರು ಕಷ್ಟ ಆವು ಅಂಡ ನಿಕ್ಲೆ ರೀಲ್ಸ್ ಪೂರ ಪಾಡ್ನಾಗ ವ್ಯೂಸ್ ಆಪುನು ಬೊಕ್ಕ ಆತ ಒಂದು ಸಬ್ಸ್ಕ್ರೈಬ್ ಆಪೇರು ಮಸ್ತ್ ಆತೆ ಸಬ್ಸ್ಕ್ರೈಬ್ ಇತ್ತೆ ಎನ್ನ ವಿಡಿಯೋಲ ಪೋಪುನು ಒಂದು ಪೂರ ಪಂಡ್ರೆ ದಾಲ ಆಪುಜಿ ವಿಡಿಯೋ ಯಾಂತೆ ಇನ್ನೊಂಜಿ ವಿಡಿಯೋ ಪಾಡ್ನ 10K 15K ಪೋನೊಂದು ಇತ್ತನಲ್ಲ ಪಿರೊಂದು ನೆಕ್ಸ್ಟ್ ವಿಡಿಯೋ ಪಾಡ್ನಾಗ ಆತೆಗೆ ಪೋಪುನೊಂದು ಪಂಡ್ರೆನೆ ಸಾಧ್ಯ ಇಜ್ಜಿ ದಯಪಂಡ 1,000 ಒಂತುಂಡು 2,000 ಒಂತುಂಡು ಪನ್ನಿಯರ್ನ ಆಪು ಜಾತಿಗೆ ಜಾಸ್ತಿ ಏನ ವ್ಯೂಸ್ ಆಪುನು ಪಂಡ ಏರ್ನಲಂಚನೆ ಏರೆಗ್ಲಂಚನೆ ಎನ್ನಿಯಾಕ್ಲಂಜಿ 10K 15K 20K ಪೋನೊಂದು ಇತ್ತಂಡ ಎನ್ನಲಂಚನೆ 30K ಎಲ್ಲ ಪೋಪುಂಡು ವಿಡಿಯೋ ಜಾಸ್ತಿ ಪೋಪುಂಡು ಅಂಡತ್ತೆ ಇನಿ ಅವು ಪೋನು ಅಂದದ್ದು ಎಲ್ಲ ಪಿರ ನಾ ವಿಡಿಯೋ ಪಾಡ್ಯಾನಕ್ಕೆ ಪೋಪುಂದಿಜ್ಜಿ ಅಂಚ ನಂಗೆ ಮಾತ್ರ ಒಂಚೂರು ಆತ 30K ಪೂರ ವ್ಯೂಸ್ ಆನ್ ಪಂಡಾಗ ನಂಗೆ ಒಂಚೂರು ಸಬ್ಸ್ಕ್ರೈಬ್ ಬರ್ಪೇರು ಬೊಕ್ಕ ಅಂದು ವ್ಯೂಸು ಕಾಯಿನ್ ನಂಗೆ ಬುರ್ಂಡು ನಂಗೆ ಒಂಜಿ 4-5 ಕಾಯಿನ್ ಬುರ್ಂಡು ಅಂತಾರ ಖುಷಿ ಆಪುನ ಪದ ಕಾಯಿನ್ ಪಂಡ ನಮ್ಮ ಒಂದು ಬೇಗ ಒಂದು ಪೋಪುನು ನಮಕ್ ಮತ್ತೆ ಗೊತ್ತಿಪ್ಪು $100 ಕಂಪ್ಲೀಟ್ ಆವಡ ಇದಕ್ಕೆ ನಂಗೆ ಕಾಸು ಬರ್ಪುನಿ ಪಂಡದು $100 ಕಂಪ್ಲೀಟ್ ಆಂಟನೆ ನಂಗೆ ತಿಂಗೊಲ್ಲ ಕಾಸು ಬರ್ಪು ತಿಂಗೋಲು ಒಂದು ಪಂಡ್ರೆ ಆಪುಜಿ ಕಾಸು ಬರ್ ನಮ್ಮ ಏಪ 100 ಒಂದು ವರ್ಷ ಪುನಲಾವು 5 ತಿಂಗಳು ಬದಲಾವು 3 ತಿಂಗಳು ಬದಲಾವು ಬೊಕ್ಕ ಮಸ್ತ್ ಕಷ್ಟ ಬರ್ತನ ಕೆಲವರು ಪನ್ನೀರ್ ಆಪುಜಿ ನಿಕ್ಲ ಲಕ್ಕಿ ಎಡ್ಡೆತ್ನ 1 ತಿಂಗಳು ಕಾಸು ಬರೆಯರೆ ಚಾನ್ಸ್ ಉಂಡು ನಿಕ್ಲೇಗೆ ಅಂಚ ಅವು $100 ಕಂಪ್ಲೀಟ್ ಮಂತಾರ್ಡ ನಿಕ್ಲೇಗೆ ಒಂಜಿ ತಿಂಗೊಲ್ಲ ಕಾಸು ಬರೆಯರೆ 2 ತಿಂಗೊಲ್ಲ ಕಾಸು ಬರೆಯರೆ ಚಾನ್ಸ್ ಉಂಡು ಅಂಚಾದು ಬೊಕ್ಕ ನಮ್ಮತ್ತೆ 10K 15K 20K ಪೂರ ಪೋನು ಪನ್ನಗ ಕಮೆಂಟ್ ಜಾಸ್ತಿ ಬರ್ಪುನು ಅವತ್ತ ಬಗ್ಗೆ ಒಂಜಿ ಪನ್ವಡಿ ದಯಪಂಡ ನಮ್ಮ 3K 4K ಪೊನಗ ಬ್ಯಾಡ್ ಕಮೆಂಟ್ ಬರ್ಪುಜಿ ಬ್ಯಾಡ್ ಕಮೆಂಟ್ ಬರ್ಪುಜಿ ಪಂಡ ನಮ್ಮ ಸಬ್ಸ್ಕ್ರೈಬರ್ನಾಗ ತೋದಿಪ್ಪೇರು ಅಕ್ಲಿ ಇಷ್ಟ ಮಂತದ ವಿಡಿಯೋ ತೋದಿಪ್ಪೇರು ಅಂಚಾದ ಅಕ್ಲಿ ಬ್ಯಾಡ್ ಕಮೆಂಟ್ ಪಾಡ್ನೆ ಇಜ್ಜೇರು ಇತ್ತೆ
ನಮ್ಮ ಸಬ್ಸ್ಕ್ರೈಬರ್ನಕ್ಲೊಂಜಿ ಎಲೆನ್ಮ ಸಾರು ಒಲ್ಲೇರು ಎನ್ಮ ಸಾರನಗ ಒಂಜಿ 5,000 6,000 ಪೂರ ಪೋಪುನೇಟ ಕೆಲವೆರು ಇಂಚ ತೂಯಿನಕ್ಲು ಇಪ್ಪೇರು ಅಕ್ಲು ಬ್ಯಾಡ್ ಕಮೆಂಟ್ ಪಾಡು ಬತ್ತದು ಅನ್ನ ನಿಕ್ಲೇನು ಇಷ್ಟ ಮಂತದ್ದು ಸಬ್ಸ್ಕ್ರೈಬ್ ಮಂತನಕ್ಲೆ ಖಂಡಿತ ಅಕ್ಲು ಬ್ಯಾಡ್ ಕಮೆಂಟ್ ಪಾಡ್ತೇರು ನಿಕ್ಲೆ ಅಕ್ಲ ನಿಕ್ಲ ವೀಡಿಯೋನ ಇಷ್ಟ ಮಂತು ನಿಪ್ಪೇರು ತೂಪೇರು ಅಂಚಾದ ಐಕ ಅಕ್ಲು ಪಾಡುವೆರೊಂದು ಯಾನ್ ಎನ್ನಂದೆಕ್ಲೆ ಅನ್ನ ನಂಬುಜಿ ಪಾಡೇರೇನು ಸಬ್ಸ್ಕ್ರೈಬರ್ನಕ್ಲೆ ಎಲ್ಲ ಬ್ಯಾಡ್ ಕಮೆಂಟ್ ಪಾಡ್ದು ಈ ಸಬ್ಸ್ಕ್ರೈಬ್ ಮನ್ಪಂದೆ ಕೆಲವು ತೂಪನಕ್ಲಿಪ್ಪೇರು ಪಂಡ ಐಕ್ಕಂದೆ ಬ್ಯಾಡ್ ಕಮೆಂಟ್ ವೈಟ್ ಕೊರ್ಕ ಅಂತ ಪಂಡ ತೂಪನಕ್ಲಿಪ್ಪೇರು ವಾಂದೇಟು ಬ್ಯಾಡ್ ಕಮೆಂಟ್ ನ ಮಕ್ಳಿಗೆ ಕೊರ್ಕ ಅಂಚೆಪ್ಪುನು ಅಕ್ಲೆಗ್ ಅವು ಜಾಸ್ತಿ ವ್ಯೂಸ್ ಅನ್ಕೋ ಇಲ್ಲ ಕಣ ಬ್ಯಾಡ್ ಕಮೆಂಟ್ ಫ್ರೀ ಆದ್ ಬರ್ಪುನಕ್ ಅವು ಪನಿ ಹೊಡ್ದಿಜ್ಜಿ ಜಾಸ್ತಿ ವ್ಯೂಸ್ ಅವನು ಪೋಂದಿತ್ತಲ್ಲ ಕಣ ಬ್ಯಾಡ್ ಕಮೆಂಟ್ ಬರ್ಕೊಂಡೆವು ನಮ್ಮ ಒಂತೆ ವ್ಯೂಸ್ ಆನಾಗ ಬ್ಯಾಡ್ ಕಮೆಂಟ್ ಇಂಕ್ಲ ಸ್ಟಾರ್ಟಿಂಗ್ ಪೂರ ದಿಪ್ಪುಜಿ ನಮ್ಮ ಚೂರು ಪೋಪುನ ಸಬ್ಸ್ಕ್ರೈಬರ್ನಕ್ಲೆ ಮಾತ್ರ ತೂಪೇರು ಲೈಕ್ ಕೊರ್ಪೇರು ಕಮೆಂಟ್ ಎಡ್ಡೆ ಕಮೆಂಟ್ ಕೊರ್ಪೇರು ಸಬ್ಸ್ಕ್ರೈಬರ್ನಕ್ಲೆ ಎಡ್ಡೆ ಕಮೆಂಟ್ ಕೊರ್ಪೇರು ಎನ್ನಂದಕ್ಕೆ ಈತ್ನೆಟ್ಟ ಸಬ್ಸ್ಕ್ರೈಬರ್ನಕ್ ಕೊರ್ನಲ ಕಮೆಂಟ್ ದಾಲ ಅಂದಿಜ್ಜಿ ಆಂಡ ಇಜ್ಜಿಂದು ಬಂದ್ಪು ಒಂಜಿ ಡೇಟ್ ಒಲ್ಲಾಂಡಲ್ಲಿ ಇಪ್ಪೇರದೆ ಐಕ್ಕಂದಿ ಕಮೆಂಟ್ ಕೊರಿಯರ ಪಂಡದೆ ಇಪ್ಪೇರು ಬ್ಯಾಡ್ ಕಮೆಂಟ್ ಕೊರಿಯರ ಪಂಡದೆ ಇಪ್ಪೇರು ಅಂಚೆ ಇತ್ತನ ನಿಜವಾದ ಅಂಚೆ ಕಮೆಂಟ್ ಇತ್ತಂದ್ರೆ ನಮ್ಮ ಕೇಳಿದಾದ ಪ್ರಯೋಜನ ಉಂಟು ಅಲೆಜದೆ ಡಿಲೀಟ್ ಮಂತ್ ಬಿಡೋಲಿ ಆ ಕಮೆಂಟನ್ನು ಅಂಚೆಲ್ಲ ಬೋರ್ಡ್ ಇತ್ತಂದ ಯಾನೊಂದು ಮನ್ಕೊಂಡಿತ್ತನ ಯಾನ್ ಡಿಲೀಟ್ ಮನ್ಪುನೇಕು ತುಂಬೊಂಜಿ ರಿಪ್ಲೈ ಕೊರ್ದೆ ಅಕ್ಲೆ ಡಿಲೀಟ್ ಮನ್ಪೆ ದಾಯಪಂಡ ಅಕ್ಲೆಲ್ಲ ಅರ್ಥ ಆವಡತ ಐಕ್ ಅಕ್ಲೆಗ್ ಒಂಜಿ ಬ್ಯಾಡ್ ಕಮೆಂಟ್ ಕೊರ್ನ ಅಕ್ಲೆಗ್ ರಿಪ್ಲೈ ಕೊರ್ದೆ ಯಾನ್ ಡಿಲೀಟ್ ಮನ್ಪೆ ಅಂಚ ಮಿನೆಂಜಲ್ಲಿ ಬರ್ತಂದಿತ್ತಂದ ಅಂಚ ಯಾನ್ ಬೊಕ್ಕ ಮಾತೇರ್ನಲ್ಲ ಕಮೆಂಟ್ ರಿಪ್ಲೈ ಕೊರ್ಪೆ ಏರ್ ಕ್ವಶನ್ ಕೇಂದ್ರಲ್ಲ ರಿಪ್ಲೈ ಕೊರ್ಪೆ ಎಡ್ಡೆ ಕಮೆಂಟ್ ಬಂತದ್ದು ಕೇಂದ್ರನ ಖಂಡಿತ ಅದೇ ಆನ್ ರಿಪ್ಲೈ ಕೊರ್ಪೆ ಅಕ್ಲ ತೋಪುನಿ ಅಕ್ಲು ನಮ್ಮೊಂದು ವೀಡಿಯೋ ತೂಪೇರು ಕಂಡು ಅಕ್ಲ ಬೇಲೆ ಎಜ್ಜ ಅಂದೆ ಕುಲೊಂದು ವೀಡಿಯೋ ತೂಪಿದೇರು ಇಷ್ಟ ಐನೆಟ್ ಅದು ವೀಡಿಯೋ ತೂತು ಒಂಜಿ ಕಮೆಂಟ್ ಕೊರ್ಪೇರು ಐಕ್ ನಮ್ಮಲೊಂಚೂರು ಮರ್ಯಾದೆ ಕೊರಡು ಕಮೆಂಟ್ಗೆ ಕೊರ್ನೇಕ್ ಏನು ತೂಪುನಿ ಕೇರ್ಲೆಸ್ ಬುಡ್ದು ಬಿಡ್ಪುನು ಅಂಚ ಮಂತ್ರಲ್ಲಿ ಅವಕ್ಕೆ ಧ್ಯಾನ ನನ್ನ ಫ್ರೆಂಡ್ ಕೊಡಕ್ಕೆ ಏನೋ ಕ್ವಶನ್ಗೆ ಏನೋ ಪಂಡೆ ನಿನ್ನಲಕನೆ ಮಸ್ತ್ ಜನ ಇಪ್ಪೇರು ಅವೆತ ಬಗ್ಗೆನೆ ಎನ್ನ ಗೂಗಲ್ ಪಿನ್ ಬರ್ತೇನೆ ನಾನು ಹೆಂಗೆ ತೊಂದರೆಜಿ ಅಲ್ಲ ಮೈಂಡ್ ಎಲ್ಲ ಉಯ್ತೇನೆ ದಾಯ ಪಂಡ ಎಂಕ್ ಒಂದು ಪಿನ್ ಬರ್ತಂಡು ನನ್ನ ದಾಲನ್ನು ಅಂತಾರಜ್ಜಿ ಬಂಗ ಬರೋಡು ಅಂತಾರ ದಾಲ ಇಜ್ಜಿ ನಂಚೆ ಎತ್ತನ ಮೈಂಡ್ ಇಜ್ಜಿ ಏನಕ್ಕೆ ಪಂಡೆ ನಿಕ್ ದಾಲ ಪನ್ಪುಜಿ ಅನ್ನ ವೀಡಿಯೋ ಮಂತ್ ಪಾಡ್ಯಾನ ವೀಡಿಯೋ ತೂಲ ಅಪ್ಪ ಗೊತ್ತಾಪು ಪಂಡ ಬೇತಕ್ಲೆಲ್ಲ ನಿನ್ನಲಕನೆ ಮೈಂಡ್ ಡಿಪ್ಪು ಅಕ್ಲೆಲ್ಲ ಗೊತ್ತಾಪುಂಡು ಎಂಚ ಒಂದು ಮಂತನ ಎಂಚ ಆಪುಂಡು ಖಂಡಿತ ಗೂಗಲ್ ಪಿನ್ ಬತ್ತನೆ ಹೇಳ್ದಕ್ಕ ಮನೆ ಪಂಡ ನೋಡಿದ್ಜಿ ನಮ್ಮ ಐದ್ಲ ಜಾಸ್ತಿ ಬಂಗ ಬರೋಡು ವೀಡಿಯೋ ಮಂತ್ ಪಾಡೊಂದೆಪ್ಪುನು ಈ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲೆ ದಾಲ ಗೊತ್ತಿಪ್ಪುಜಿ ಇದು ಬಂಗ ಬರ್ಪ ಪಂಡದು ಅಕ್ಲೆ ನೆನಪೇರು ಒಂಜಿ ಮೊಬೈಲ್ ವೀಡಿಯೋ ಮಂತ್ ಇರೋದು ಎತ್ತು ಪಾಡ್ಯಾರು ಇಜ್ಜಿ ಮಸ್ತ್ ಕಷ್ಟ ಬರ್ಪ ಅವಾರ್ಡ್ ಇಂಗ್ಲ ಅಂಚನೆ ಇಂಗ್ಲಂತ ಯೂಟ್ಯೂಬ್ದ ಕಾಸು ಇಂಕ್ಲ ಬರ್ಪುನು ಪಂಡ ಇಂಕ್ಲೆಗ್ ಮಸ್ತ್ ಉಂದಿಪ್ಪುನು ದಾದೆ ಕಂಡಲ್ಲಿ ಯೂಸ್ ಆವತ್ತೆ ಇಂಕ್ಲ ಕಾಸುಂದು ಇಂಕ್ಲೆಗ್ ದಾದನಲ್ಲ ಇಂಗ್ಲ ಜೀವನಾಗ ಒಂಚೂರು ಬತ್ತನೆಟ್ಟು ಕಾಸನ್ನು ಮನ್ಪ ಕಾಸೆಲ್ಲ ಹೋದಂತೇನೆ ಇಂಕ್ಲೆ ಬಂಗ ಬರ್ತದೆ ಈ ಕಾಸು ಮಸ್ತ್ ಬಂಗ ಬರ್ಪ ವೀಡಿಯೋಗ ಆಡು ಆಡು ಒಂಜಿ 4 ಜನ 10 ಜನತೆ ದೂರ ಹೊಡ್ತಿದೆ ಹೋದ ಇಂಕಲೊಂಜಿ ವೀಡಿಯೋ ಮನ್ಪ ಪಂಡ ಕುಸಲತ್ತು ಇನ್ನು ಮಂತದು ದಾದ ಮನ್ಪೇರು ಒರಿ ದಾದ ಪನ್ಪೇರು ಬೊಕ್ಕರಿ ದಾದ ಮನ್ಪೇರು ಪೂರೆಲ್ಲ ಮಂಡಿಡ್ದು ಕೂಡ ನಮ್ಮ ವೀಡಿಯೋ ಮನ್ಪುನಾಗ ಒಂಜಿ ಒಂಜಿ 10 ಜನ ಒಂಜಿ ಫಂಕ್ಷನ್ ಅಂಟೆ ಹೋದು ನಮ್ಮ ಇಂಕ್ಲೊಂಜಿ ವೀಡಿಯೋ ಪತ್ತುವ ವೀಡಿಯೋ ಮನ್ಪು ಒಂಜಿ ಫಂಕ್ಷನ್ ಅಂಟೆ ಹೋದು ವೀಡಿಯೋ ಮನ್ಪುನಾಗ ಮಸ್ತ್ ದಿಪ್ಪುನು ಎಂಗ್ಲ ಮೈಂಡ್ ಏತು ಇಂದು ಮಂತಿತ್ತನೆ ವೀಡಿಯೋ ಮಂತ್ ಅಂತನಲ್ಲ ಅಂಚುಪ್ಪುನು ಅಕ್ಲ ದಾದ ಪಂಡೇರ ಅಕ್ಲ ಎಂಚದ ಮನ್ಪೇರ ಪೂರ ಎಂಕ್ಲ ಫೇಸ್ ಮಂತದ್ದು ವೀಡಿಯೋ ಮಂತದ್ದು ಪಾಡುವ ಅವೇ ಮಸ್ತ್ ಯೂಟ್ಯೂಬರ್ ಅಕ್ಲ ಅಂಚನೆ ಎಂಕ್ಲ ಮೈಂಡ್ ಇಪ್ಪುಡು ಇನ್ನಿದಾದ ವೀಡಿಯೋ ಪಾಡ್ನಿ ಆಂಡು 4 ದಿನ 2-3 ದಿನ ಪುಡು ಕೆಲವರು ವಾರ 2 ವೀಡಿಯೋ ಪಾಡ್ನಕ್ಲೆ ಅಂಚಪ್ಪುನು ಈ ವಾರ 2 ವೀಡಿಯೋ ದಾದ ಬಂದು ಪಾಡ್ನು ದಾದ ಫಂಕ್ಷನ್ ಇತ್ತನಂಜಿ ಅವನು ಹೋಗ್ನು ವೀಡಿಯೋ ಮಂತದ್ದು ಪಾಡೋದು ಇನಿ ದಾದ ವೀಡಿಯೋ ಮಂತ್ ಪಾಡ್ದು ಎಲ್ಲದಾದ ವೀಡಿಯೋ ಮಂತ್ ಪಾಡ್ಕ ಮಂಚ ಮಸ್ತ್ ಎಂದ ಅಂದತ್ತು ಮಸ್ತ್ ಚಂದ ಯೂಟ್ಯೂಬರ್ನಕ್ಲ ಮೈಂಡೆಡ್ ಅವು ಎಪ್ಪು ದಾದ ಮನ್ಪುನಿ ಕಂದದ್ದು ಅವಕ್ಕೆ ಆಯ್ನಾತ್ ನಮ್ಮ ಬೊಕ್ಕೊಂಜಿ ದಾದ ಪಂಡ ವಿಷಯ ಒಂಜಿ ಪನ್ನೋಡಂಡ ಇತ್ತೊಂಜಿ ನಮಗೊಂಜಿ ಕಂಟೆಂಟ್ ಪಂತೋದು ವೀಡಿಯೋ ಮನ್ಪು ಅಂತ ಪನ್ನಾಗ ಇನಿ ವೀಡಿಯೋ ವ್ಯೂಸ್ ಅನ್ ಪನ್ನಾಗ ಎಲ್ಲೆಲ್ಲ ಅವೇ ಕಂಟೆಂಟ್ ಮತ್ತೊಂದು ವೀಡಿಯೋ ಮಂತ್ ಅಂತ ಪನ್ನಾಗ ವ್ಯೂಸ್ ಆಪುನ್ ಪಂಡ್ರೆ ಆಪಿಜಿ ದಾದನ ನಿಕ್ಲೆಗ್ ಯೂಟ್ಯೂಬರ್ ನಕ್ಲೆ ಸಾಧಾರಣ ಜನಕ್ಕೆ ಪೊಸತ್ತಾಕ್ಲೆ ಸಾಧಾರಣ ಚೂರು ಗೊತ್ತಿಪ್ಪುಜಿ ಎಂಚ ದಾದ ಪಂಡದು ನಿಕ್ಲೆ ವೀಡಿಯೋ ಮಂತೊಂದು ಪೋಯ್ಲಕನೆ ಗೊತ್ತಾಪುನು ಎಂಚ ದೀಪುನು ಪಂಡದು ಹೋಗ್ಲಂಚನೆ ಐತೆ ವೀಡಿಯೋ ಒಂದು ಆನ ಬಣ್ಣಾಗ ಎಂಗ್ಲ 10ಕ್ಕೆ ಫೋನ್ ಬಂದು 6 ಎಡ್ಡೆ ಪೋಪುಡು ಅಂಚ ಪೋಪುನ ಪ್ರಶ್ನೆ ಅಂದತ್ತು
ಪೂರ ವೀಡಿಯೋಲ ಪೋಪುನು ಪಂಡ್ರೆ ಆಪುಜಿ ವಾ ಏರ್ನಲ ಅಂಚನೆ ಇತ್ತೆ ಒಂಜಿ ಇಂದೆಟ್ ಎಡ್ಡೆ ವೀಡಿಯೋ ಪೋನು ನನಗ ಬೊಕ್ಕದೇಟ್ಲ ವೀಡಿಯೋ ಪೋಪುನು ಪಂಡ್ರೆ ಆಪುಜಿ ತೂಲೆ ನಿಕ್ಲ್ನ ಗೂಗಲ್ ಪಿನ್ ಪೂರ ಬತ್ತನಂದು ಪಂಡಾಲ ಬೊಕ್ಕಲ ಬಂಗ ಬರೋಡು ಖಾಲಿ ಬೊಕ್ಕ ಎನ್ನ ಆಂಡ್ ಮುಗಿನಂದ ಪೂರ ದಾಲೆಜಿ ಕಾಸು ಬರ್ಪುನು ಇಜ್ಜಿ ನಿಕ್ಲು ಕಾಸು ಬರೋಡು ಇತ್ತನ ಬೊಕ್ಕಲ ದುಂಬು ಏತ್ ವೀಡಿಯೋ ಮಂತು ಪಾಡ್ದಂತ ಐದು ಜಾಸ್ತಿ ವೀಡಿಯೋ ನಿಕ್ಲು ಮಂತು ಬಂದು ಬೊಕ್ಕಲ ಲೈವ್ ಹೋಪುನು ಹಾಕಲ್ಲ ಅಂಚನೆ ಇತ್ತೆ ಲೈವ್ ಮಂತೊಂದು ಇತ್ತು ಲೆಕ್ಕನೆ ನಿಕ್ಲು ವೀಡಿಯೋ ಪಾಡೊಂತಾರ ನಿಕ್ಲೆ ಗೂಗಲ್ ಪಿನ್ ಬಂದಾಗ ನಿಕ್ಲೆ ಕರೆಕ್ಟ್ ಆಪುನು ಪಂಡ ನಿಕ್ಲ ಮುಲ್ಪ ವ್ಯೂಸ್ಲ ಒಂದಿಪ್ಪುನು ಐದೊಕ್ಕಲ ವೀಡಿಯೋ ಪಾಡಿನಾಗ ವ್ಯೂಸ್ ಆಪುನು ಇದು ದಾದ ಮನ್ಪರ್ ಪಂಡ ವ್ಯೂಸ್ ಡೇ ಲೈವ್ ಡೇ ಖಾಲಿ ವಾಚಿಂಗ್ ಮಂತದ್ದು ಒಂದು ಮಂತಾರ ನಿತ್ತಾನೆ ನಿಕ್ಲೆ ಮಸ್ತ್ ಬಂಗೊಂಡು ಬೊಕ್ಕ ದಾಯ ಪಂಡ ನಿಕ್ಲು ವೀಡಿಯೋ ಇದು ಕೆಲವರದ ನೆನಪೈತೆ ಎನ್ನ ಫ್ರೆಂಡಲ್ಲ ಅಂಚನೆ ಮಂತಾಲು ಪನ ಲೈವ್ ಪೋದೆ ಖಾಲಿ ಪಂಡಲ ಒಂಜೊಂಜಿ ವೀಡಿಯೋ ಪಾಡ್ದೆ ಅವು ಇರ್ನೋದ್ಲ ಪೋತುನುಂಡು ಇರ್ನತೆ ಅಂಚೆ ಪ್ರಪೋತುಂಡು ಅಂಚೆ ಅಲ್ಲಗಿತ್ತೆ ನನ್ನ ಪಾಡ್ನಾಗ ಅಲ್ಲ ಪೋನಾಗ ನೂತೈವ ಇರ್ನೋದು ಅಂಚೆ ಪೋಪುನು ಅಂಚಾದು ಅಲ್ಪಿರ ಒಂಜಿ ಮೂಜಿಕೆ ಐನ್ಕೆ ಅಲ್ಲೊಂಜಿ ಮಿತ್ತು ದೆಕ್ಕು ಬರೋಡು ನನಗ ಅಲ್ಲ ಒಂಜಿ ವರ್ಷ ಮುಟ್ಟಲ್ಲ ಪೋಪುನು ಅದಕ್ಕೋಸ್ಕರ ಈ ಒಂಜಿ ವರ್ಷ ಮುಟ್ಟಾಲ್ ಮಂತನ ಅಂತೇನು ಆ ಒಂಜಿ ವರ್ಷದಿಂಚಲ ವೀಡಿಯೋ ಪಾಡೋದು ಇತ್ತುಂಡ ಅಲ್ಲಿ ಸಾಧಾರಣ ಈ ಸ್ಟೇಜ್ ಇತ್ತುದು ಅಲ್ಲಿ ಅಂಡ ಅಲ್ಲ ವ್ಯೂಸುಲ ಸಾಧಾರಣ ಐನ್ಕೆ ಆಜಿಕೆ ಎಂಚ ಪೋಪುನ ಆತು ಮುಟ್ಟಲ್ಲ ಇತ್ತುದ ಅಲ್ಲ ದಯ ಪಂಡ ಈ ಒಂಜಿ ವರ್ಷ ಅಂಡಲ್ಲ ಯೂಟ್ಯೂಬ್ ಚಾನಲ್ ಓಪನ್ ಮಂತದ್ದು ಅಪ್ಪಾಗ ಈ ಒಂಜಿ ವರ್ಷದ ವಾಚಿಂಗ್ ಕಂಪ್ಲೀಟ್ ಮಾಡ್ಕೊಡನ್ನಾಗ ಅಲ್ಲ ವೀಡಿಯೋ ಪಾಡೋಂತಲ್ಲ ಅಲ್ಲ ವ್ಯೂಸುಲ ಸಾಧಾರಣ ಆಗ ಬತ್ತದಾತು ಇದು ಆಲು ಇತ್ನೇಟ ಏನು ಕಂಪ್ಲೀಟ್ ಮಂತ್ ಬೊಕ್ಕೇನು ವೀಡಿಯೋ ಪಾಡುಗ ಅಂದ ಅಲ್ಲ ಮಂತ್ ಹಿಡಿತನಿಗೆ ನೇನು ಕಂಪ್ಲೀಟ್ ಒಂಜಿ ಮಂತ್ ಗೂಗಲ್ ಪಿನ್ ಬರಬಾರಡು ಬೊಕ್ಕ ಯಾನು ವ್ಯೂಸು ನೇನು ಕಂಪ್ಲೀಟ್ ಮನ್ಪೆ ಪಂಡದಿತ್ತನಿಗೆ ಅಂಚ ಇಜ್ಜಿ ಖಂಡಿತವಾದ ಆಪುಜಿ ಮಸ್ತ್ ಬಂಗ ಉಂಡವು ಒಂದು ಅದು ಮನ್ಪೇರೆ ಅಂಚ ಅದು ತೂಕ ಓಕೆ ನಾನು ಇತ್ತ ಇಂಜದ ಅದಂಡಲ ಒಂದು ಇತ್ತನ ಅಂಚನೆ ಮಂತ್ ಪಾಡೆ ಕೊಂಚ ಮಸ್ತ್ ಜನಕ್ಕೆ ಏನು ಸ್ಟಿಚಿಂಗ್ದ ವೀಡಿಯೋ ಮಂತ್ ಪಾಡ್ಲೇಂದು ಬ್ಲೌಸ್ದ ಸ್ಟಿಚಿಂಗ್ದ ಪೂರ ವೀಡಿಯೋ ಮಂತ್ ಪಾಡ್ಲೇಂದು ಸ್ಟಿಚಿಂಗ್ದ ಪಂಪರ ಪಾಡ್ರ ಮಲ್ಲಿಂದ ಹತ್ತು ಪಾಡೋಲಿ ಬರೋರು ಎಂಕ್ ಸ್ಟಿಚಿಂಗ್ದ ಕೆಲವರೆ ಕೊಂಚ ತರೆಪುನು ಸ್ಟಿಚಿಂಗ್ ಮನ್ಪುನೆಟ್ ಸ್ಟಿಚಿಂಗ್ದನೆ ಮಂತಂದ ವ್ಯೂಸ್ ಕಮ್ಮಿ ಅನ್ನ ಮಸ್ತಲೆ ಅನ್ಲಂದೇಟು ತೀಯೆ ವ್ಯೂಸ್ ಮಸ್ತ್ ಕಮ್ಮಿ ಬರ್ಪುನು ಅಂಚ ಪುರಿಪ್ಪುನು ಪಾಡ್ನಾಗ ಸ್ಟಿಚಿಂಗ್ದವರ ಪಾಡ್ನಾಗ ಅದಕ್ಕೆ ಸ್ಟಿಚಿಂಗ್ದ ಬಾರಿ ಕಮ್ಮಿ ದುಂಬು ಪಾಡೊಂದು ಇಜ್ಜಿಂದು ಒಂಜಿ ಪಾಡೊಂದು ಇತ್ತೆ ಒಂಜಿ ಡೇಟ್ ಇಜ್ಜಿ ಟ್ರೈ ಮನ್ಪೆ ಅಲ್ಲ ಸ್ಟಿಚಿಂಗ್ದ ಒಂಜಿ ದಂಡಲ ಒಂಜಿ ಇಂಚ ಬಂತದ್ದು ವೀಡಿಯೋ ಬಂತದ್ದು ಪಾಡ್ಯಾರೆ ಅಂಚ ಓಕೆ ನೊಂಜನ ಎಲ್ಲಿಯ ವೀಡಿಯೋ ನೆಕ್ಸ್ಟ್ ವೀಡಿಯೋ ತೂಕ ಓಕೆ ಬಾಯ್.